ಹಾಯ್ ಫ್ರೆಂಡ್ಸ್, ಮಾತೆರ ಎಂಚೆಲ್ಲರು ಇನಿ ಒಂಜಿ ಮನ್ಪುಗ ನುಪ್ಪು ಒರಿನ ನುಪ್ಪುದ ಒಂಜಿ ರೊಟ್ಟಿ ಒಂದು ವೈಟ್ ರೈಸ್. ಮುಂಚಿ ಒಂಜಿ ರಡ್ಡು ಕಾಯಿ ಮುಂಚಿ, ನೀರುಳ್ಳಿ ರಡ್ಡು, ಗೋಧಿಟ್ಟು ಜಿನ ಅರಿತ ಪೊಡಿಲ ಹಾಕೊಂಡು ಒಂದು ನುಪ್ಪು ನಿತ್ತೆ ಮಿಕ್ಸಿ ಪಾಡ್ಗ ಮತ್ತೆ ಗಟ್ಟಿ ಕಡೆ ಒಂಚೂರು ಗಟ್ಟಿಯನ್ನ ಚೂರು ನೀರು ಆಯ್ಪುಗ. ಇದು ಅನ್ನದಿಂದ ಮಾಡೋ ರೊಟ್ಟಿ. ಇದು ಅನ್ನ, ವೈಟ್ ರೈಸ್ ಅನ್ನ 1 ಕಪ್ಪು, ವೈಟ್ ರೈಸ್ 1 ಕಪ್ಪು ತೆಂದು ಗ್ರೈಂಡ್ ಮನ್ಪುಗ. ಈಗ ಗ್ರೈಂಡ್ ಮಾಡುವ. ಇದು ಗಟ್ಟಿಯನ್ನು ಒಂಚೂರು ನೀರು ಪಡ್ಗ. ಈಗ ಇಷ್ಟು ಗಟ್ಟಿಯಾಗಿದೆ, ಸ್ವಲ್ಪ ನೀರು ಹಾಕುವ. ಈತ ನೈಸ್ ಅಂಡ್ ಈಗ ಇಷ್ಟು ನೈಸ್ ಆಗಿದೆ. ಈ ಬೌಲ್ಗೆ ಪಾಡ್ಗ. ಈಗ ಒಂದು ಬೌಲ್ಗೆ ಹಾಕುವ. ಅದನ್ನು ನಾನು ಸ್ವಲ್ಪ ಮಾಡಿದ್ದು, ನಾನು ಒಂತೆ ಮಾಡ್ತೀನಿ, 2 ಜನ ಕಾಪುನಾತೆ. ನೆಕ್ ಗೋಧಿ ಹಿಟ್ಟು ಪಾಡ್ಗ. ಅರಿತ ಪೊಡಿ ಪಾಡ್ನಲ್ಲ ಹಾಕೊಂಡು ಈಗ ಗೋಧಿ ಹಿಟ್ಟು ಹಾಕುವ. ನೀರುಳ್ಳಿ ಪಾಡ್ಗ. ಕಾಯಿ ಮೆಣಸು ಹಾಕುವ. ಕಾಯಿ ಮುಂಚಿ ಪಾಡ್ಗ. ಕಾಯಿ ಮುಂಚಿ ಪಾಡ್ಗ. ಕಾಯಿ ಇದಕ್ಕೆ ಉಪ್ಪು ಪಾಡ್ಗ. ನಮ್ಮ ಈಗ ಸಾಲ್ಟ್ ಹಾಕುವ. ಒಂದು ಸ್ಪೂನು ಎಣ್ಣೆ ಮಾಡೋದು. 1 ಸ್ಪೂನು ಎಣ್ಣೆ ಹಾಕಬೇಕು. ಅದು ಕೈಯಲ್ಲಿ ಅಂಟದ ಹಾಗೆ, ಕೈ ಇಟ್ಟು ಅಂಟದಿ ಲೆಕ್ಕ ಅಂಟು ಜಿತ್ತಂಡು ಎಣ್ಣೆ ಪಡ್ಕ ಕಾವಲಿಗೂ ಟೈಪ್ಡು ನಮ್ಮ ರೊಟ್ಟಿ ಬತ್ತಾಗ ಒಂದು ಕೈ ಇಟ್ಟು ಮಂತದ್ದು ತರ್ತದೆ ರೊಟ್ಟಿ. ಚೂರು ನೀರು ತಗೋಬೇಕು. ಮತ್ತೆ ಮೇಲ್ಗೊಂತ ಎಣ್ಣೆ ಪಾಡ್ಗ. ಎಣ್ಣೆ ಪಾಡ್ನಲ್ಲ ಹಾಕಿ ಪಾಡ್ಜಿಲ್ಲ ಹಾಕ್ಲಿಕ್ಕೆ ಇಡ್ಲಿಕ್ಕೆ ಇಷ್ಟ. ಇಂಕೊಂಚೂರು ಎಣ್ಣೆ ಪಾಡ್ಗ. ಮತ್ತೆ ಮಗತು ಪಾಡ್ಗ. ತಿರುಗಿ ಲಂಚಿಗೆ ಮನ್ಕೋದು ನಾವು. ಅದಕ್ಕೆ ಚೂರು ನೀರು ಬರ್ತಾರೆ. ಕೈಯಲ್ಲಿ ಸ್ವಲ್ಪ ನೀರು ಚಿಮಿಸ್ತೀವಿ. ಮತ್ತೆ ರೆಡಿ ಆ್ಯಂಡ್ ನುಪ್ಪುದ ರೊಟ್ಟಿ, ಅನ್ನದಿಂದ ಮಾಡಿದ ರೊಟ್ಟಿ. ಇದು ಒಂದು ಇಂಚೇನೆ ತಿನ್ನೋಲಿ. ಖಾರ ಒಂಥರ ಟೇಸ್ಟಿ ಬೇತಾನೆ ಅಂತ. ಇದು ಖಾರ ಒಂಥರ ಟೇಸ್ಟ್ ಬೇರೆ, ಒಳ್ಳೆ ಟೇಸ್ಟ್ ಉಂಟು ಇದರದ್ದು. ಮಸ್ತ್ ಟೇಸ್ಟ್ ಉಂಟು ಇದರ ನೆತ್ತ. ನಿಖಲವರು ಟ್ರೈ ಮನ್ಪಲೆ. ನಮ್ಮ ರಾತ್ರಿ 2 ನುಪ್ಪುನ ಹಾಲು ಮನ್ಪರ ಬಲ್ಲಿ ಐತೆ ಬದಲು ನೆತ್ತ ತಿನ್ನಿಯಾರ ಬರ ಮನ್ಪುಡಿ. ದೋಸೆನ ಇಡ್ಲಿಯ ಓವಾಲ ಮನ್ಪುಡು. ನಾವು ಇಡ್ಲಿದ ಪಾಡು ಇಂಚೇನಿ. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೊಂದು ರೆಸಿಪಿ ತೊಟ್ಟಿ ಬರ್ಬೇಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.